ಮಂಡೆ వచ్చాడు ದಾದ ಬ್ರೋ ವೈಟ್ ಬರೋದಿಲ್ಲ ಎಂಕ್ಲು ಅಕ್ಲಲ್ಲಿ ಅಮ್ಮ ಏರೆ ಗೊತ್ತು ನಮ್ಮ ಒಂಜಿ ಕಾರ್ಡ್ ಉಲ್ಲತ್ತ ಕಾರ್ಡ್ ಗೊತ್ತಾ ಬುಜ್ಜ ಫುಲ್ ಕಾರ್ಡ್ ರೋಡ್ ಒಂಜಿ ಉಂಟು ಅಂದು ಮಾರೆ ನಾಲ್ ರೂಟ್ ಉಂಟು ವೈಟ್ ಬೋರ್ಡ್ ಗೊತ್ತಾ ಒಂದೊಂಜಿ ಸಾದಿಯ ದತ್ತುನದ ಬೇಕಲ ಕಾರ್ಲ ತೋಂಜಿ ಉಂಟು ಕಾರ್ ಉಂಟು ಅಮ್ಮ KTM ದಾರ್ಲ ಹುದ್ದಿಜ್ಜಿತ್ತೆ ಅದು ಮಾರೆ ಎಂಕೊಂಜಿ ಮರದ ಪಲೆ ಮರಲ್ದ ಅಡಿಟ್ಟುಲ್ಲ ಎಂಕ್ಲು ಆಯ್ತು ಬೆಲ್ಕಾಯಿ ಉಂಟು ಬೆಲ್ಕಾಯಿ ಬೋಡ್ತು ಕೊರಲಿ ಕೊಯಪಾರ ಅಮಲ್ಪಾರ್ದು ಮುಳ್ತು ಕೊನಾರ ಬತ್ತಿನ ಸುರುಕ್ಕೆ ನನ್ನ ಕೊಡೋ ಅಂದು ಎನ್ನ ಮಾಮಿನ ಜಾಗೇನ ಅತ್ತು ಇಡೆ ಬರ್ರೇನೆ ಒಂದು 500 ರೂಪಾಯಿ ಪೆಟ್ರೋಲ್ ಬೋರ್ಡ್ 500 ಜಾಸ್ತಿ ಬೋಡವಿ ರೋಡ್ ತತ್ತ ಹೋಲಪ್ಪ ಅದು ಅಂಚಿನ ರೋಡ್ ಸಾಧಾರಣ ಬಂಬ್ರಾಣದ ಮುಲ್ಪಾಗ ಎಂಚ ಬತ್ತ ನಮಕ್ ಗೊತ್ತಿಜ್ಜಿ ಕೆಲವು ರೋಡ್ ಇತ್ತು ಪೊಗ್ಗೌದು ಬತ್ತ ಅಂಚನೆ ನನ್ನೆಲ್ಲ ಶೂಟ್ ಉಂಡು ಬಾಕಿ ನಮ್ಮ ಕೋಡೆ ಬಂಡಾತ ಎಂದು ಎಂಚ ಪೋಯ ಏನಿಲ್ಲ ಅಂಚನೆ ನೀವು ಓಲೋಲು ಪೋಯ ಆಂಡ್ಲ ರೂಟ್ ಬಂಗುಂಡು ಪಾಟಿ ಮೀನು ಬರೋದುಂಡು ಮೀನು ಬೋಡ ಮೀನ್ ಬ್ಯಾಂಕು ಮೀನು ಜನ ಬರೋದುಂಡು ಮೀನು ಗೊಜ್ಜಾವ ಮಂಜು ಉಂಟು ಬ್ಯಾಕ್ ಕ್ಯಾಮರಾ ಗೊಜ್ಜಾವ ಸೌಂಡಿಗೆ ಅಂಡತ್ತ ಅಂಚನ ಮೀನು ಬೇತದ ಅಲತ್ತು ಕೋರಿ ಅಂಚಿನ ಅಲತ್ತು ಕೋರಿ ಅಂಡ ಬೇತದ ಸೌಂಡ್ ಕೋರಿಗೆ ಸೌಂಡ್ ಉಂಟು ಕೋರಿ ಕಲೆಪುರದೆ ಹಚ್ಚದ ಸೌಂಡ್ ಇತ್ತು ಮತ್ತೆ ಓಡಿಗೆ ಓಪಿ ನಮಗ ಮೀನು ಬದುಕು ಮೀನು 10 ಜೀವ ಅಂಚತ್ತು ನೆಕ್ಸ್ಟ್ ಲೊಕೇಶನ್ ಹೋದ ನಮಗೆ ಗೊತ್ತಿಜ್ಜಿ ಸತ್ಯ ಗೊತ್ತಿಜ್ಜಿ ಒಡೆಗೂ ಓಪಿ ನಮ್ಮ ಲೊಕೇಶನ್ ಬಂದ್ಲಿಗೆ ಲೊಕೇಶನ್ ಅದೇ ಮಾಡ್ತೀರ ಗುಡ್ಡೆ ನಾಟ್ರೆ ಉಂಟು ಗುಡ್ಡೆಡ್ ಒಂಜಿ ಲವ್ ಸ್ಟೋರಿ ಆಕ್ಚುಲಿ ಆಂಡ ದಾದ ಒಂದು ಗೊತ್ತಿಜ್ಜಿ ಬರ್ಸ ಸೀನು ಮತ್ತೊಂಡು ಕಡೆ ಪಂತಾತ ಹಚ್ಚದೆ ಹೌದಾದ ಅಂಡು ಗೊತ್ತಿಜ್ಜಿ ಆಂಡ್ಲ ಉಂಡು ಜಾಲಿ ಉಂಟು ಓಕೆ ಆರಜ್ಜಿ ಎಡ್ಡೆ ಗಾಳಿ ಬರೋದುಂಡು ಗಾಳಿ ಬರೋದುಂಡು ದೊಂಬುಲ ಮೆಕ್ಕಲ ರೂಟ್ ತತ್ತರ ಒಂದು ಕಾದಕ್ಲು ಒಳ್ಳೆದು ನಮ್ಮದ ತಿನ್ನಾಕಲ್ದ ಅವಳ ಗೊತ್ತ ಒಂದೊಂದು ರೂಟ್ ಉಂಡು ಮಲ್ಪದ ಹೆಚ್ಚ ಬರೋಡ ಯಾವ ಮಾತ ಶೂಟಿಂಗ್ ಕಾತೊಂದುಲ್ಲ ಅಂಚಿನ ಒಂಜಿ ದಿಬ್ಬಣ ಬರೊಂದುಂಡು ಒಂಜಿ ಮಿಂಟ್ ಗುರು ಸುರುಕು ಬರೋಡ ಅಪ್ಪ ಆರು ಎತ್ತನ ನಮಗೆ ಶೂಟಿಂಗ್ ಅದ ಗುರು ಅಂಚನೆ ದಿಬ್ಬಣ ಬರೊಂದುಂಡಿತ್ತೆ ಒಂಜೇ ಮಿಂಟ್ ಟೀಮ್ ದಿಬ್ಬಣ ಬರೊಂದುಂಡು ಅಂಜನೆ ಮುಲ್ಪ ದಯ ಬಂಡ ಮೂಲೆಗಳು ಕಾತೊಂದುಲ್ಲ ಕ್ಯಾಮರಾಮ್ಯಾನ್ ಯಕರ್ದಿಂಚಿ ಬತ್ತು ಬರೋದಿಲ್ಲ ಬಡ ಒಂದುಂಡಿಗೆ ಬಾಜಿಲ ಮುಲ್ಪ ಒಂಡಲುಂಡು ಆರ್ಲೊಳ್ಳೆ ಕತ್ತಿಜ್ಜಿ ಕೊಯ್ಯಾರ ಕತ್ತಿತ್ತೆ ಬರೋದು ದಿಬ್ಬಣ ಎತ್ತುಂಡು ದಿಬ್ಬಣ ಬರೊಂದುಂಡು ಒಂಜಿ ಮಿಂಟ್ ಮದಿಮೆ ಎದುರುಡಲ್ಲಿ ಮದಿ ಮಲ್ಪಿರೋಡಲ್ಲ ದಿಬ್ಬಣ ಬರೊಂದುಂಡು ಇಂದು ನಮ್ಮ ಹೀರೋ ಬೈ ಇಂದು ಗುರುಪ್ರಸಾದ್ ಕಾರ್ತಿಕ್ ಮಂಗಲ್ಪಾಡಿ ನಮ್ಮ ಡ್ರೋನ್ KTM ದಾರು ಕೆಂಪು ಡ್ರೆಸ್ ಗುರುಕಬರ ಕೈ ಕಾಮದಾರ ಬರೋದಿಲ್ಲ ಉದರ ಹೊತ್ತಿಜಿ ಅಜಿನದ ಹೀರೋ ಮದಿಮಲ್ನ ಕಡೆ ತಕೊಂಡು ಬರೋದಿಲ್ಲ ಮದಿಮೇಲೆ ಕಡೆ ತಕೊಂಡು ಇತ್ತೆ ಮದಿಮೆ ಸ್ಟಾರ್ಟ್ ಆಗುಂಡು ಪ್ರತಿಭೆ ನಮಗೆ ಮಣ್ಣುಡು ಬೇಗ ಬಲ್ದರು ಅಂದಿ ಅವಕಾಶದ ಕೊರತೆ ಅವು ಜಾಸ್ತಿ ಆತಂಡಿ ಮೇಕಪ್ ಫೌಂಡೇಶನ್ ಅದೆಲ್ಲ ಆಡು ಒಂಜಿ ಸೆಟ್ ಆಪುಂಡು ವೀಡಿಯೋ ಔಟ್ ಆಣ ಒಂಜಿ ಸೆಟ್ ಆಪುಂಡು KGF ಇದು ಸ್ಟಾರ್ಟ್ ಆಗುಂಡು ಕ್ಯಾಮರಾ ಮತ್ತೆ ರೆಡಿ ಆಯ್ತು ನಮ್ಮ ಕ್ಯಾಮರಾಮ್ಯಾನ್ ಮುಲ್ತಾ KGF ಚಾಪ್ಟರ್ 1 ಚಾಪ್ಟರ್ 2 ಆರೇ ಭಟ್ರ ನಮ್ಮ ಭಟ್ರು ನಾವು ಜೋಕುಲು ಮಾತಾಡಲ್ಲ ರಡ್ಡು ಕ್ಯಾಮರಾ ಬರ್ತೀನಿ ಯಾಣತ್ತು ಅವಕಾಶದ ಕೊರತೆ ಕ್ಯಾಮರಾ ಬರ್ತೀನಿ ಇಂದು ಕಾರ್ತಿಕ್ ಮಂಗಲ್ಪಾಡಿ ಅಂದಪ್ಪ ವಯಸ್ಸು ಗೊತ್ತಾಗ್ಬಿಡು ಯಾಣ್ ಬರಡ ಹಬ್ಬ
ಭಯಂಕರ ಪ್ಲೇಸ್ ಮತ್ತೆ ಹೀರೋ ಹೀರೋಯಿನ್ ಇಲ್ಲ. ಫೈನಲಿ ಕಾರ್ತಿ ಸಂಜೆ ಅಲ್ಪ ದೊಂಬ ಊರುಂಡಿ ನಮ್ಮ ಕ್ಯಾಮರಾಮ್ಯಾನ್ ತೋತಿದ್ದ ಪಾಡಿಯರು ಶುರು ಕಾರ್ತಿನ ಒಂಚೂರು ಫೇಮಸ್ ಆಗ್ತದೆ. ನಮ್ಮ ಹೊಸ ರಂಗೋಲಿ ಮಾಡುವಡು ವಿಡಿಯೋ ಕೂಡ ಫೈನಲಿ ಕಾರ್ತಿ ಸಂಜೆ